ತಾಸದ ಪೆಟ್ಟಿಗೆ ಅನ್ನಗನೆ ಮೇಯ್ ಇರ್ಮನೆ ಅವನುಂಡು ತಾಸೆ ಬೊಟ್ಟುನೇ ನಾವು ಮೊದಲು ತಗೊಂಡು ಪೋಂಡ ತಾಸೆ ಮಲ್ಪರಿ ಈತ ಬಂಗ ಉಂಡ ಅಂದ ನಂಗೆ ಶಿವರಾಮ ದೇವಡಿಗೆ ಪಂದೆ ಗೊತ್ತಾಯಿನಿ ಬಲೆ ಇನಿ ತಾಸೆ ಮಲ್ಪು ಎಂಚಂದು ತೂದು ಬರ್ತ ಶಿವರಾಮಣ್ಣ ಎಂಚ ಸುರು ಮಲ್ಪು ಸುರುಕು ಒಂದು ಫೈಬರ್ ಇಂಚ ತೀದೋಡು ನಮ್ಮ ಫೈಬರ್ ನಮ್ಮ ದೆತ್ತೊಮ್ಮ ಕಾರ ಮಾಡಿ ತಿಕ್ಕೊಡು ಇಂಚ ತುರುಕು ಮಾರ್ಕ್ ಮಲ್ಪಡು ನಮ್ಮ ಅಟ್ಟೆ ಇದು ಅವು ಏನಾಗಿದೆ ಶಿವರಾಮಣ್ಣ ಅವು ಅವು ಬೊಕ್ಕ ಇಂಚ ಪತ್ತಾರಪ್ಪನು ಇಂಚ ಪನ್ನಾಡತೆ ಇಂಚ ಪತ್ತದು ಬೊಕ್ಕ ಇಲ್ಲ ಇಂಚ ಹಾಂ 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 ಗಮ್ಮಡೆ ಕುಲ್ಲೋಡು ನಿಂಗೆ ಬೊಟ್ಟುನೇನು ಮಾಡೋದು ಪಾಂಡ ತಾಸೆ ಮಲ್ಪನಾಗ ಬಾರಿ ಕಮ್ಮಿ ಹಾಂ ಕಮ್ಮಿ ಅವು ಉನ್ಮತ್ತ ಬೇಲೆ ಮಲ್ಪನಾಗ್ಲಿ ಬಾರಿ ಕಮ್ಮಿ ಈ ಚರ್ಮ ಉನ್ನೂರ ಮಲ್ಪೇರು ಬೊಕ್ಕ ಈ ಚರ್ಮದ ಬೇಲೆ ಬಾರಿ ಕಮ್ಮಿ ಅದೇ ಚರ್ಮದ ಬೇಲೆ ಎಲ್ಲ ಮಲ್ಪುಜಿ ಇದು ಪತ್ತದ ಅಣ್ಣದೆ ನಮ್ಮ ಹಾಂ ಪತ್ತದ ಪತ್ತದ ಇಂಚ ಜಾರು ಬೊಕ್ಕಲ್ಲ ಅಂಚ ಹೊಟ್ಟೆ ಕೂಡ ಒಂದು ಇಂಚ ಹೊಟ್ಟೆ ದಿತ್ತಾಗಿ ಇಂಚ ಅದೇ ಹಾಂ ಹೊಟ್ಟೆ ತೆಗಿಂಡ ಆಯ್ತು ಒಂದು 23 24 ಹೊಟ್ಟೆ ಬರೋದು ಅವು ಅಳೆತಂಡೆ ಯಾಕದ ಬುಧಾರ ಬನ್ನಿ ಮರದ ಕುಟ್ಟಿ ಮೂಜಿ ಕಾರ್ಬಾರ್ ಮೂಜಿ ಕಾರ್ಬಾರ್ ಚರ್ಮದ ದಾಸ ಒಂಜಿ ಏತು ಬಾಳಿಕೆ ಉಂಟು ಏತು ವರ್ಷ ಪಂಡ್ರಾಪ್ ಒಂಜಿ ಲಾಯ್ಕ್ ಜಾಗ್ರತೆ ಮಾಡ್ತಾರೆ ಒಂಜಿ 2 ತಿಂಗಳು ಚರ್ಮದ ಪುಡಿ ಅವಡತ್ತೆ ಬುಟ್ಟು ಸಟ್ಟ ಅವಡು